ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ನಮ್ಮ ಇನಿ ಸಿಂಪಲ್ ಆದ ಸಜ್ಜಿಗೆ ರೆಸಿಪಿ ಮನ್ಪುಗ ಬಲೆ ವಿಡಿಯೋನ ಸ್ಟಾರ್ಟ್ ಮನ್ಪುಗ. ನಮ್ಮ ಇತ್ತೆ ಮುಲ್ಪ 2 ಲೋಟೆ ರವೆನ ದೆತೊನ್ಗ. ನೆಕ್ಸ್ಟ್ 4 ಲೋಟ ನೀರು ಅಂಡ ಐನ ಡಬ್ಬಲ್ ನೀರು, ಒಂಜಿ ನೀರುಳ್ಳಿ, 2 ಕಾಯಿ ಮುಂಚಿ ಇಲ್ಲಿ 3 ದಿಯೋಳು. ಬೊಕ್ಕ ಗ್ಯಾಸ್ ಆನ್ ಮಂತದ್ದು ಬನಲೆ ದಿಕ್ಕ. ಬಣಲೆ ಬಿಚ್ಚಾನಗ ತಾರೈದೆಣ್ಣೆ ಬಾಡೋಡು. ತಾರೈದೆಣ್ಣೆ ಬಿಚ್ಚಾನಗ ದಾಸೆಮಿ, ಬೇವು ಸೊಪ್ಪು, ಬೆಳ್ಳುಳ್ಳಿ, ಬುಕ್ಕ ನಮ್ಮ ಕಟ್ ಮಂತ್ ದೀತಿನ ನೀರುಳ್ಳಿ ಕಾಯಿ ಬಾಡೋಡು. ಬಾಡ್ದು ಎಡ್ಡೆ ಮಿಕ್ಸ್ ಮಾಡ್ಕೊಡು. ಗೋಲ್ಡನ್ ಕಲರ್ ಬನ್ನಾಟ ಮಿಕ್ಸ್ ಮಾಡ್ಕೊಡು. ನೀರುಳ್ಳಿ ಗೋಲ್ಡನ್ ಕಲರ್ ಬತ್ತಿ ಐನೈದು ಬುಕ್ಕ ನಿಕ್ ನಮ್ಮ ನೀರು ಪಾಡ್ಗ. ನೀರು ಎಡ್ಡೆ ಕೊದ್ದಿಯೋಡು. ನಮ್ಮ ಐಕ್ ರುಚಿಗೆ ಬೋಡೇನತ್ತ ಉಪ್ಪು ಬೊಕ್ಕ ಸಕ್ಕರೆ ಆ್ಯಡ್ ಮಾಡ್ಬೇಕ. ಎಡ್ಡೆ ಮಿಕ್ಸ್ ಮಾಡ್ಕೊಡು. ಮುಲ್ಪೆತ್ತೆ ನೀರು ಎಡ್ಡೆ ಕೊದ್ದಿಯೊಂದುಂಡು. ಕೊದ್ದಿನಾಗ ನಮ್ಮ ಈ ರವೆಯನ್ನು ಆ್ಯಡ್ ಮಾಡ್ಕೊಡು. ಎಳ್ಳೆ ರವೆ ಆ್ಯಡ್ ಮಾಡ್ಪುನಾಗ ನಮ್ಮ ಒಂಜಿ ಕೈಟ್ ಮಿಕ್ಸ್ ಮಂತೊಂದೆ ಬೋಡು. ದಯಪಂಡ ಅವು ರವೆ ಗಂಟೆ ಅಂಡ ಸಜ್ಜಿಗೆ ಆತೊಂಜಿ ಎಡ್ಡೆ ಬರ್ಪುಜಿ ಅಂಚ ಗಂಟೆ ಎರೆಪುಡಿ ಎರೆಬಳ್ಳಿ ಮಿಕ್ಸ್ ಮಂತೊಂದು ಇಪ್ಪೊಡು. ಎಡ್ಡೆ ಮಿಕ್ಸ್ ಮಾಡ್ಕೊಡು. ಮಿಕ್ಸ್ ಮಂತೊಂದು ಇಪ್ಪುನಗನೆ ಐಟ್ ಮಲ್ಲ ಮಲ್ಲ ಗುಳ್ಳೆದಲಕ ಬರ್ಕೊಂಡು ಆ ಟೈಮ್ ನಮ್ಮ ಗ್ಯಾಸನ್ನು ಆಫ್ ಮಾಡ್ಕೊಡು. ಓಕೆ, ನಮಕ್ ರುಚಿಯಾಯಿನ ಸಜ್ಜಿಗೆ ರೆಸಿಪಿ ರೆಡಿ ಆಗ್ಬೋದು. ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಅಂಡ ಒಂದು ಲೈಕ್ ಕೊರ್ಲೆ, ಕಮೆಂಟ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಪನ್ನೊಂದು. ಯಾನಿ ಈ ವಿಡಿಯೋನು ಇಡೆಗೆ ಎಂಡ್ ಮಂತಂದಲ್ಲೇ ನೆಕ್ಸ್ಟ್ ವಿಡಿಯೋ ಒತ್ತಿಗೆಗ ಬಾಯ್.